ಅಂಚಿನೊಂಜಿ ಕಲಾವಿದೆ ಈತ್ ಬೇಗ ನಮ್ಮನ್ನು ಬುಡ್ದು ಪೋವೆರಿಂದ ಯಾನು ಎನ್ನು ತಿಜ್ಜಾಂಡ್ ಯಾನು ಮುರಣಿ ಸಮೇತ ಅರೆ ಆ ಪೊರ್ತುಗೆ ಯಾನು ಪೋತೆ ಅರ್ನ ಬಾಡಿ ತುಯ್ಯರೆ ಇಂದು ಎಂಕ್ಲೆಗೆ ತೊಂದರೆ ಆಪುಂಜಿ ನಿಖಿಲ್ ಮಲ್ತೊನ್ಲೆ ನಿಖಿಲ್ನ ತೊಂದರೆನೇ ಎಂಕ್ಲು ಸಹಿಸೋನು ಅಂದು ಉಲಾಯಿಡು ಪನ್ಪುನಂಚಿನ ಮನಸ್ಸಿತ್ತಿನೊಂಜಿ ಎಡ್ಡೆ ಕಲಾವಿದೆ. ಬೊಮ್ಮಡಿ ಸಿನಿಮಾ ದೊಪ್ಪಿನಂಚಿನ ಮಾತಾ ತೊಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು ಅಣ್ಣ ಇದಾದೊಂದು ಬಂದಾಗ ನಮ್ಮ ಒಟ್ಟಿಗೆ ಯಕ್ಷಗಾನದ ಹಾಸ್ಯ ದಿಗ್ಗಜೆ ಬಂಟ್ವಾಳ ಜಯರಾಮಾಚಾರಿ ಸರ್ ನಮ್ಮನ್ನ ಅಗಲದೇರು ಇರೆಗ್ಲ ಅರ್ನಲ ಒಡನಾಟ ಸಂಬಂಧ ಅರೇನು ಸುರುತ ತಿಕ್ಕಿನಂಚಿನ ನೆನಪು ದಾದಾಂಡಲ ಒಂಜಿ ನೆನಪು ಮಂತನಲ್ಲಿ ಯಾವ ಬಂಟ್ವಾಳ ಜಯರಾಮಾಚಾರ್ಯನ ಯಾನು ಇನಿ ತೂಪುನತ್ತು ಏತೋ ವರ್ಷೋಡು ದುಂಬೆ ದಯಕೆಂದಿಕೇಂಡು ಆರೆ ನಮ್ಮ ಗೆಜ್ಜೆದ ಪೂಜಾವಡು ಬೇತೆ ಬೇತೆ ಯಕ್ಷಗಾನೋಡು ಅತ್ತಂದೆ ಅರ್ನ ಒಟ್ಟಿಗೆಲ್ಲ ಯಕ್ಷಗಾನೋಡು ಪಾತ್ರ ಮಲ್ತೊಂದು ಇತ್ತಿನ ಅಂಚಾದ ಅಂಚಿನೊಂಜಿ ಕಲಾವಿದೆ ಈತ್ ಬೇಗ ನಮ್ಮನ್ನು ಬುಡ್ದು ಪೋವೆರಿಂದ ಯಾನು ಎನ್ನು ತಿಜ್ಜಾಂಡ್ ಯಾನು ಮುರಣಿ ಸಮೇತ ಅರೆ ಆ ಪೊರ್ತುಗೆ ಯಾನು ಪೋತೆ ಅರ್ನ ಬಾಡಿ ತುಯ್ಯರೆ ಅಣ್ಣ ಮನಸ್ಸಿಗೆ ಹಿಂಗೆ ಬೇಜಾರಾಗ್ತದೆ. ಯಾಕೆಂದ್ರೆ ಆರು ಎಡ್ಡೆ ಕಲಾವಿದೆ ಬೊಕ್ಕ ಚೌಕಟ್ಟದ ಹಾಸ್ಯದ ಒಂಜಿ ಕಲಾವಿದೆ ಇದು ಬೇತೆ ಕೆಲವು ಕಲಾವಿದರು ಪೋರು ಅಂಡ ಮೇರು ಬಾರಿ ಬಂಗುಡು ಬತ್ತಿತ್ತನ್ನಲ್ಲ ಏರಡಲ ಇನ್ನು ತೋಚ್ಪಾವಂದೆ ಏರಡಲ ದಳಕ್ಕೇನಂದೆ ಪತ್ತಂದೆ ಅಂಚಿನ ಕಲಾವಿದರು ತಿಕ್ಕುನಿ ಭಾರಿ ಕಮ್ಮಿ ಅಂಡ ಸಮಸ್ಯೆ ಇತ್ತನ್ನಲ್ಲ ಇನ್ನು ಪೂರ ನಿಂಗೊಂದು ಬದುಕೊಂದಿತ್ತು ನನ್ನ ಎಡ್ಡೆ ಕಲಾವಿದೆ ಬಂಟ್ವಾಳ ಜಯರಾಮಾಚಾರ್ಯ ಅರೆಗೆ ಪೋಯಿ ಸರ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಡು ದಾಂಡಲ ಇಂದುವೆ ನವೀನ್ ಡಿ ಪಡೀಲ್ ಅಂಚನೆ ಎಂಕ್ಲು ಮಾತ ಕಲಾವಿದರು ಒಟ್ಟು ಸೇರ್ದು ಇನ್ನು ಪಾತಿರ್ದು ಪತ್ತದರೆಗೆ ತಿಕ್ಕೋಡೆ ಪಂಡದು ಎಂಕ್ಲು ಫಸ್ಟ್ ಅವೊಂಜಿ ಕರಿ ವರ್ಷ ದೇವರ ದಯಟು ಅರೆಗೆ ತಿಕ್ಕದನು ಅಂಡ ಇತ್ತೆ ಆರು ನಮ್ಮನ್ನು ಬುಡ್ದು ಪೋತಿರು ಮನಸ್ಸಿಗೆ ಹಿಂಜ ಆ ಕಲಾವಿದೆ ಬೋಡುಂದು ಆಪುಂಡು ಅಂಡ ಹೊರ ನಮ್ಮ ಪೋಯಿನೇನು ನಮ್ಮ ತಿಕ್ಕೊಡೊಂದು ಪಂಡ ಆಪುಜಿ ಅಂಡ ಆರು ಆ ಲೋಕ ಪೋದಿತ್ತಿನಲ್ಲರಿಗೆ ದೇವರು ಮೋಕ್ಷ ಕೊರಡು ಬಂಡದೆ ಅನಿ ಪೊರ್ತು ಪನ್ಪೆ ಆತಿ ಅರ್ನ ಒಟ್ಟಿಗೆ ಅದ ಒಡನಾಟಡು ಓಂಡಲ ನೆನಪು ಮಂತೊನ್ನಿ ಒಂಜಿ ಅವಿಸ್ಮರಣೀಯವಾದ ಒರಿಯುನಂಚಿನ ಘಟನೆ ಓಂಡಲ ಉಂಡ ಇರುದು ಆರು ಇಂಚಿನ ಅಂದು ಕೇಂಡ ಆರು ಕಲಾವಿದೆ ನಮಕ್ ನಮ್ಮ ಅರ್ನೊಟ್ಟಿಗೆ ಪಾತ್ರ ಮಲ್ಪುನಾಕ ಅಂತ ಹೇಗೆ ಕೇಂಡ ಅರ್ನೊಟ್ಟಿಗೆ ಪಾತ್ರ ಮಲ್ಪುನಾಕಲ್ಲ ಆರು ನಮಕ್ ಪಂಡದ ಕೊರ್ರೆ ಎಂದು ಬರ್ಪುಜೇರು ಹೇಗೆ ಆರು ಪನ್ಪುನಿ ನಿಖಲ್ನ ನಡೆಯನ್ನು ನಿಖಲೇ ಮಲ್ತೊಂಡು ಯಕ್ಷಗಾನೋಡು ಇಂಚನಂದು ಕೇಂಡ ನಮ್ಮಿತ್ತ ಹೊಸ ಒಂಜಿ ಪಾತ್ರ ಮಲ್ಪ ಅಂದ ಅವು ನಡೆ ಎಂದು ಪನ್ಪೇರು ನಡೆ ಎಂದು ಪಂಡ ಒಂಜಿ ಪೋಪುನ ಸಾದಿ ಆ ಸಾದಿ ನಿಖಲಿಗೆ ಇನಿ ಪಂಡ ನಿಖಲಿಗೆ ಎಷ್ಟಾದ ಬೈದಾರೆ ನಿಖಲ್ನ ನಡೆಯನ್ನು ಮಲ್ತೊನ್ಲೆ ಎಂಕಲ್ ದೇ ಪಂಡ ಕಂಟಿನ್ಯೂ ಉಪ್ಪು ನಕ್ಲತ್ತ ಆ ನಡೆಟ್ಟು ಬತ್ತ ನಿಖಲಿಗೆ ಬಂಗ ನಿಖಲ್ನ ನಡೆಟ್ಟು ಎಂಕಲ್ ಬರ್ಪ ಅಂಚಿನ ಕಲಾವಿದರು ಭಾರಿ ಕಮ್ಮಿ ಎಂಕ್ಲೆ ತೊಂದರೆ ಆಪುಂಡು ಬರ್ಪುನ ಕಲಾವಿದರು ಕೆಲವರು ಇತ್ತಂಡ ಇಂದು ಎಂಕ್ಲೆಗೆ ತೊಂದರೆ ಆಪುಂಜಿ ನಿಖಿಲ್ ಮಲ್ತೊನ್ಲೆ ನಿಖಿಲ್ನ ತೊಂದರೆನೇ ಎಂಕ್ಲು ಸಹಿಸೋನು ಅಂದು ಉಲಾಯಿಡು ಪನ್ಪುನಂಚಿನ ಮನಸ್ಸಿತ್ತಿನೊಂಜಿ ಎಡ್ಡೆ ಕಲಾವಿದೆ.